ತಾಲೂಕದ ಶ್ರೀಧಾಮ ಮಾಣಿಲದ ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರಡು ಶರನ್ನವರಾತ್ರಿ ಮಹೋತ್ಸವ ಐತಾರ ಕೆರೆಯಾಡ ಶನಿವಾರ ಶ್ರೀ ಕುಂಬೇಶ್ವರಿ ಪೂಜೆ ಮಹಾಚಂಡಿಕಾ ಯಾಗ ಸ್ವಾಮೀಜಿರಡ್ದು ಮಧುಕರಿ ಬೊಕ್ಕ ಧಾರ್ಮಿಕ ಸಭೆ ನಡೆತನ. ಬಂಟ್ವಾಳ ತಾಲೂಕದ ಶ್ರೀಧಾಮ ಮಾಣಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ನಿರ್ನಾಳದ ಅಮಾಸೆಗೆ ಶುರುವಾದ 13 ದಿನ ಶರನ್ನವರಾತ್ರಿ ಮಹೋತ್ಸವ ಬಾರಿ ಗೌಜುಡು ನಡೆತನ. 12ನೇ ದಿನ ಮಾರ್ನಮಿದ ಜೊಳಕದಾನಿ ಗಣಪತಿ ಹೋಮ, ಪಂಚಾಮೃತ ಅಭಿಷೇಕ, ಶ್ರೀ ಕುಂಬೇಶ್ವರಿ ಪೂಜೆ, ನಾಗದೇವಿರಗ ಅಭಿಷೇಕ, ನವಗ್ರಹ ಶಾಂತಿ ಹವನ, ಅಷ್ಟಲಕ್ಷ್ಮಿ ಯಾಗ, ಮಹಾಚಂಡಿಕಾ ಯಾಗ, ಸೌಂದರ್ಯ ಲಹರಿ ಯಾಗ ಬೊಕ್ಕ ದತ್ತಯಾಗ ನಡಪಾಯಿರ. ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿರಿಡ್ದು ಮಧುಕರಿ ವಿಶೇಷ ಕಾರ್ಯಕ್ರಮ ನಡೆತಂಡ. ಧಾರ್ಮಿಕ ಸಭೆನು ಸ್ವಾಮೀಜಿರು ಕೊಂಡೆ ಊರು ಬೊಕ್ಕ ಕರಿಂಜೆ ಸ್ವಾಮೀಜಿರ್ನ ಒಟ್ಟುಗೂದಿಪನ ಮಲ್ತಿರ. ಬೇತೆ ಬೇತೆ ಕ್ಷೇತ್ರಗಳಿಡ ಸಾಧನೆ ಮಲ್ತಿನಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತಿರ. ಮೋಹನದಾಸ ಪರಮಹಂಸ ಸ್ವಾಮೀಜಿರು ಭಕ್ತರಡ ಭಜನೆ ಪನ್ಪಾಯಿರ. आनंददायिनी ओम शक्ति ओम, आनंददायिनी ओम शक्ति ओम, आनंददायिनी ओम शक्ति ओम. ಕೊಂಡೆವೂರು ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಯರು ಕರಿಂಜೆ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿಯರು ಪಾಲ್ದೆ ತೊಂಡಿರ. ಮಧ್ಯಾಹ್ನ ಮಹಾಪೂಜೆ ಆದ ಭಕ್ತರಿಗೂ ನುಪ್ಪ ಪ್ರಸಾದ ಸೇವೆ ನಡೆತಂಡ.